ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇಲ್ಲಿ ನಮ್ಮ ಅಂತದ ಕಡಕ್ ಬಂಗುಡೆ ಪುಳಿ ಮುಂಚಿ ಫ್ರೆಶ್ ಬಂಗುಡೆ. ಇದು ಪನಂಬೂರ್ದ ಫ್ರೆಶ್ ಬಂಗುಡೆ. నేను ಕಡಕ್ ಪುಳಿ ಮುಂಚಿ ಮಾಡ್ತೀನಿ. ವಾಡದ ಬಂಗುಡೆ ಮಸ್ತ್ ಫ್ರೆಶ್ ಬಂಗುಡೆ ನಮ್ಮ ಕಡಕ್ ಪುಳಿ ಮುಂಚಿ ಮಾಡ್ತೀನಿ. ಬೇತೆ ಹೊರದ ಪಾಡ್ದೇನು ಬಂಗುಡೆ ಪುಳಿ ಮುಂಚಿ ಒಂದು ಬೇತೆ ಡಿಫ್ರೆಂಟ್ ಅದು. ಮನ್ಪುನ ವಿಧಾನ ಒಂಜಿ ನಲ್ಪ ಮುಂಚಿ ಫ್ರೈ ಮನ್ಪುಗ ಅರ್ಧ ಸ್ಪೂನ್ ದಾತು ದಾಸಿನಿ, 1/4 ಸ್ಪೂನ್ ದಾತು ಮೆತ್ತೆ, 1/2 ಸ್ಪೂನ್ ದಾತು ಕೊತ್ತಂಬರಿ ಬಡಗ, ನೀರುಳ್ಳಿ ಪಾಡ್ಗ ಮಲ್ಲ ನೀರುಳ್ಳಿ, ಒಂಜಿ ಕಂಡು ಮಲ್ಲ ಕಂಡೆ ಬೆಳ್ಳುಳ್ಳಿ, ಅದಕ್ಕೊಂಜಿ ತುಂಡು ಶುಂಠಿ ಮಲ್ಲ ತುಂಡು ಶುಂಠಿ ಪೂರ ಪಾಡ್ದು ಫ್ರೈ ಮನ್ಪುಗೈತೆ. ಬರೀ ಮಳಬಾರ್ದು. ಮತ್ತು ಒಂತೆ ಜೀರಿಗೆ ಸರಿ ಫ್ರೈ ಮಾಡ್ತದ. ಇದು ಫ್ರೈ ಮನ್ಪುಣೆ ಮಸ್ತ್ ಪರಿಮಳ ಬರ್ತದೆ. ನೀರುಳ್ಳಿ ಪರ ಪಾಡುತ್ತ ನಮ್ಮ ಮಂಚ ಮಸ್ತ್ ಪರಿಮಳ ಆಗ್ತದೆ. ಬನರ ಇಯ್ಯಾಂಡು ಮತ್ತು ಒಂತೆ ಕರಿಬೇವು ಪಾಡು ಸರಿ ಫ್ರೈ ಮಾಡ್ತದ. ಬನರ ಇಯ್ಯಾಂಡು ಮತ್ತು ಒಂತೆ ಕರಿಬೇವು ಪಾಡು ಸರಿ ಫ್ರೈ ಮಾಡ್ತದ. ಒಂದಿಟ್ಟಾಣಿತ್ತೆ ಕೊಂಚ ಪುಳಿ ಪಾಡ್ಗನೆ ಮತ್ತೆ ನಮ್ಮ ಫ್ರೈ ಮಾಡ್ಕೊಂಡ್ರೆ ಮಸ್ತ್ ಘಮ ಘಮ ಪರಿಮಳ ಇರ್ತದೆ. ತಾಡ್ದನ್ನೆಡು ಫ್ರೈ ಮಾಡ್ಕೊಡು. ಮತ್ತು ಇದು ಪುಳಿ ಪಾಡ್ಗ ಒಂದು ಲಿಂಬೆ ಪುಳಿ ದಾತು, ಮತ್ತು 1/4 ಸ್ಪೂನ್ ದಾತು ಮಂಜಲ್ ಪಾಡ್ಗ, ಒಂದು 5 ನಿಮಿಷ ಚೌಲಿ ಆವಡು. ಇದಕ್ಕೆ ನಮ್ಮ ಮಿಕ್ಸಿಡ್ ಪಾಡ್ಗ ಕೊಂಜಿ ಅರ್ಧ ಲೋಟೆ ನೀರು ಪಾಡ್ದು ಫ್ರೈ ಮಾಡ್ತದ. ಮತ್ತು ಈತ ನೈಸ್ ಆಗ್ತದೆ. ನನ್ನ ತಂಜಿ ಬಿಸಲು ದಿಕ್ಕ ಇತ್ತೆ ಒಂಜಿ ಬಿಸಲು ದಿಕ್ಕ ಒಂದು ತೆನ್ನೆ ಪಾಡ್ಗ, ಇತ್ತೆ ಕರಿಬೇವು ಪಾಡ್ಗ ಫಸ್ಟ್, ಮತ್ತೆ ನೀರುಳ್ಳಿ ಪಾಡ್ಗ ಒಂದು ಅರ್ಧ ಕಂಡೆ, ಸರಿ ಮನ್ಪುಗ ಪಾಡ್ದಿನ ಮಸಾಲೆ ಎಲ್ಲ ಪಾಡ್ಗ. ಮತ್ತು ಮಿಕ್ಸಿ ದೊರೆತ ನೀರ್ಲ ಒಂಚೂರು ಎಕ್ ಪಾಡ್ಗ, ಮತ್ತು ಮಿಕ್ಸಿ ದೊರೆತ ನೀರ್ಲ ಪಾಡ್ಗ ಐತಿ. ಮತ್ತು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ತದೆ. ಮತ್ತು ಕಾಯಿ ಮುಂಚಿ ಒಂದು ತುಂಡು ಶುಂಠಿ ಪೂರ ಪಾಡ್ಗ,
ಸರಿ ಮಿಕ್ಸ್ ಮಾಡ್ತದೆ ಮತ್ತು 5 ನಿಮಿಷ ಕೊದ್ದಾಡು. ಇದು ದಪ್ಪ ಗ್ರೇವಿ ಇಪ್ಪಾಡು. ಮುಚ್ಚಳ ಮುಚ್ಚಿದು 5 ನಿಮಿಷ ಕೊದ್ದಾಡೊಂದು. ಇತ್ತೆ ಮುಚ್ಚಳ ದೆಪ್ಪುಗ ಕೊದ್ದಿಂಡು. ಇತ್ತೆ ಮೀನು ಪಾಡ್ಗ ಅಂದು ಇಡೀ ಪಾಡ್ನು ಕಟ್ ಮಂತಿದ್ದ ಮೀಡಿಯಮ್ ಸೈಜ್ದ ಬಂಗುಡೆ. ಸರಿ ಒಂಚೂರು ಮಸಾಲೆ ಪುರ ಪಾಡ್ಬೇಕು. ಅದಾ ಮೀಡಿಯಮ್ ನೆಟ್ಟು ಈಗ ಗ್ಯಾಸ್ ಲೋ ಫ್ಲೇಮ್ದು. ಇತ್ತೆ ಚೂರು ಬೇಸೊಪ್ಪಲ ಪಾಡ್ಗ ಒಂಚಿದೆ ಅಂತೆ ಕೊತ್ತಂಬರಿ ಸೊಪ್ಪು. ಮತ್ತೆ ಮುಚ್ಚಳ ಮುಚ್ಚಿದ ಒಂಜಿ 5 ನಿಮಿಷ ಬೊಚ್ಚಿಂದು ಮೀನು ಬೇಗ ಬೇಯ್ಪುನು. ಮತ್ತೆ ಮುಚ್ಚಳ ದೆಪ್ಪುಗ ಕೊದ್ದಿಂಡು ಕೊದ್ದಿಬೇಕೋರ ಅಂಚೆ ಸರಿ ತಿರ್ಗೋಡು ಎಲ್ಲ ತಿರ್ಗೋಡು ಪುಡಿ ಹಾಕು ಜಾಗ್ರತೆ. ನನ್ನೊಂದು ಗ್ಯಾಸ್ ಆಫ್ ಮನ್ಪುಗ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.